ಪುತ್ತೂರು ಪಿಲಿಗೊಬ್ಬದ ಖುಷಿ ಜೋರುಂಡು ಪಿಲಿಗೊಬ್ಬುನು ಉದ್ಘಾಟನೆ ಮಲ್ತದ್ದು ಇತ್ತೆ ಬಿದ್ದಾಡೋದಿಪ್ಪಿನ ಚಿತ್ತಾಪಕ ಬೆಂಗಳೂರು ಕಂಬಳ ಮಲ್ಪಿನಂತ ರೂವಾರಿ ಆಯ್ನ ಚಿತ್ತ ಪುತ್ತೂರು ಶಾಸಕರ ಚಿತ್ತ ಅಶೋಕ್ ಕುಮಾರ್ ರೈ ಗೊಬ್ಬು ಮಾತ ಪಿಲಿಗೊಬ್ಬು ರೆಡಿ ಆತ ವೇಷ ಬೋಪಣ ಅವು ಅಲ್ಲಿ ಒಂದು ಬರ್ತೀನಿ ಕಡಿಮೆ ಒಂದು ಬರ್ತೀನಿ ಐಕೆ ಮಾನ್ಯತೆ ಕಡಿಮೆ ಅಂಡಿ ಐನು ತೂಪುಣಗಲಿ ಕಡಿಮೆ ಅಂಡಿ ಒಂದು ಈತೇನ ವಿಚಾರ ಪಣಪಣ ಒಂಜಿ ಮಾನ್ಯತೆ ಐಕೆ ಕಡಿಮೆ ಒಂದು ಬರ್ತೀನಿ ಇನಿಯಂಚ ಈ ರೀತಿ ಪಿಲಿಗೊಬ್ಬು ಪಿಲಿರಂಗ ಮಲ್ಪಣ ಮುಖಾಂತರ ಮಲ್ಲ ತಂಡೋನು ಮಲ್ಪಲೇಕ ಐಕೆ ಭಾರಿ ಖರ್ಚು ಉಂಟು ಆ ಮಲ್ಲ ತಂಡ ಮಲ್ಪಲೇಕ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿದ ಈ ಭಾರಿ ಪೊರ್ಲುದೊಂದು ಗೊಬ್ಬು ದೆನ್ ಸಂಘಟನೆ ಮುಖಾಂತರ ನಮ್ಮ ಸಾಜ್ ರೈ ತಂಡ ಕಾಪಿಗೆ ಶಕುಂತಲ ಶೆಟ್ಟರ ತಂಡೋಡ್ಲ ರಡ್ಡಿ ಎಲ್ಲ ಮಲ್ತೊಂದುಲ್ಲೆ ಕುಡ್ಲಾಡು ಮಿಥುನ್ ರೈಕಲು ಭಾರಿ ತುಂಬ ಶುರು ಮಲ್ತನಂಚಿನ ಒಂಜಿ ಕಳೆನ ಪ್ರೋತ್ಸಾಹ ಕೊರ್ಪುನಂಚಿನ ವಿಚಾರ ಇನ್ನು ಜಾತಿ ನಮ್ಮ ಒವೇ ಒಂಜಿ ಇತ್ತಿಲ್ಲ ನಮ್ಮ ಪಕ್ಷ ಮಾತ ಜಾತಿ ಧರ್ಮದಕ್ಕಲು ಅದನ್ನು ಸ್ವೀಕಾರ ಮಲ್ಪನ ಕಂಬಳ ಮಾತ ಜಾತಿ ಧರ್ಮ ಪಿಲಿಗೊಬ್ಬು ಮಾತ ಜಾತಿ ಧರ್ಮದಕ್ಕಲು ಒಂದು ತುಳುನಾಡದ ಒಂದು ಸಂಸ್ಕೃತ ವಿಚಾರ ಅಂದರೆ ಪಕ್ಷನ ಕೊಂಡ್ರಂದೆ ಮಾತೆಲ್ಲ ತುಳು ಒಂದು ಬಂದಾಗ ನಮ್ಮ ಮಾತೆಲ್ಲ ಒಟ್ಟಾವಡು ಆ ರೀತಿ ಕೆಲಸ ಮಲ್ಪನ ಅಂಚಿನ ಕೆಲಸ ಬಹುಶಃ ಇನ್ನು ಪುತ್ತೂರು ಆತಂಡಿ ಭಾರಿ ಶೋಕು ಪಿಲಿ ವೇಷಗಳ ಕೂಡ ಪಿಲಿಗೊಬ್ಬದ ಮುಖಾಂತರ ಸರ್ಕಾರದ ಮಟ್ಟದ ಇನ್ನು ಗುರುತಿಸೋಣ ಅಂಚಿನ ಪ್ರಯತ್ನಕ್ಕೆ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿದಾಗಲಿ ಕೈ ಪಾಡ್ತಾರೆ ಇಟ್ಲ ಸಹಜ ರೈಕಲ್ನ ಈ ಪಿಲಿಗೊಬ್ಬು ಕಾರ್ಯಕ್ರಮ ಭಾರಿ ಮಲ್ಲ ರೀತಿಯ ಒಂದು ಯೋಜನೆ ಸುಮಾರು ಒಂದು 10-15 ಜನರ ಮೂಲಕ ಸೇರಿಸೋದು ಮಲ್ಲ ತಂಡೋಳನ್ನು ಬರ್ತದೆ ಇಡೀ ಒಂಜಿ ಆಹಾರ ಮೇಲನ್ನ ಮಲ್ತದೆ ಇಡೀ ಪುತ್ತೂರನ್ನು ಒಂಜಿ ಜಾಗೆ ಕೊಂಡ್ರೆ ಈ ಪಿಲಿಗೊಬ್ಬದ ಮುಖಾಂತರ ಮಲ್ಪನ ಪ್ರಯತ್ನ ಮಲ್ತೀರಿ ಶುಭ ಒಂದು ಎಡ್ಡೆ ವಿಚಾರ ದುಂಬುದ ದಿನೊಟ್ಟು ಇನಿ ಕಂಬಳ ಯಕ್ಷಗಾನ ಪುರ ಸರಕಾರದ ಮಾನ್ಯತೆ ಪಡೆಯನ ಪಿಲಿಗೊಬ್ಬು ಕೊಡಲ್ಲ ಒಂಜಿ ದಿನ ಸರಕಾರದ ಮಾನ್ಯತೆ ಪಡೆಪುನ ದಿನ ಉಂಡು ಬಂದ ಬಾರಿನೇನು ಇಷ್ಟಪಡ್ತಾರೆ ತಾಸದ ಪೆಟ್ಟಿಗೆ ನಲಿಪಂದು ನಕ್ಲಿಜೇರು ಈರೇನ ಒಂಜಿ ತಾಸದ ಪೆಟ್ಟಿಗೆ ಈರ್ನ ಒಂಜಿ ಅನುಭವ ಈ ಬಾಲ್ಯ ಹೊಡೆದು ಇಡೇ ಮುಟ್ಟದು ತಾಸದ ಪೆಟ್ಟಿಗೆ ದುಂಬು ನಮ್ಮ ಬಾರಿ ನಲಿತೊಂದಿತ್ತು ಇತ್ತೆ ಶಾಸಕನಾದ ನಲಿತಿನ ಎಲ್ಲ ಅಂಜಿ ಪೂರ ಮಾತೆರ್ಲ ತಾಸದ ಪೆಟ್ಟಿನ ತೋಜ ಹೊಂದಿಪ್ಪೇರು ಮಾತೆರ್ಲ ನಲಿಪುಳೆ ಪಿಲಿಗೊಬ್ಬು ಪೊರ್ಲುಡು ಆಚರಣೆ ಮಲ್ಪಳೆ ಪೊರ್ಲು ಸಂತೋಷ ಪಡಲಿ ಎಪೋಲ ನಮ್ಮ ಟೆನ್ಷನ್ ಡಿಪ್ಪು ಎಪೋಲ ನಮಗೆ ತೊಂದರೆ ಮುಗಿಯರಜ್ಜಿ ತೊಂದರೆ ಜನ ಇರಲಜ್ಜಿ ಹೆಚ್ಚಿನ ಕಾರ್ಯಕ್ರಮಡು ತಾಸದ ಪೆಟ್ಟಿಗೆ ನಲಿಪೊಡು ಆಯೋಜನೆ ಮಲ್ತಿನಕಲೆ ಒಟ್ಟಿಗೆ ಸೇರೋಡು ಆನಂದಿಸೋಡು ಅಪ್ಪಾಗ ಮಾತ್ರ ನಿಜ ಜೀವನದ ಅರ್ಥ ಅಪ್ಪ ಬೆಂಗಳೂರು ಕಂಬಳ ಪಿಲಿಗೊಬ್ಬು ಯಕ್ಷಗಾನ ಪೂರ ವಿಶ್ವಮಟ್ಟಕ್ಕೆ ಪ್ರಸರಿಸುವ ಅನ್ಪಂಡ ತುಲೆ ಕಂಬಳ ಒಂಜಿ ಬಾರಿ ಮಲ್ಲ ಬೇತೆ ಜಾಗದಾಗಲು ಬೇತೆ ಇಡೀ ವಿಶ್ವಡು ಐನ ಸ್ವೀಕಾರ ಮಲ್ತಾರ ಉಂಟು ಮಾತ್ರ ಆಸಕ್ತಿ ಉಂಟು ಇಡೀ ಬ್ಯಾಂಗ್ಳೂರ್ದಾಗಲಿ ಎಂಗೆಲ್ಲ ವಿಚಾರ ಎಂಚಿನ ಬಂದ ನಮ್ಮ ಆಚಾರ ವಿಚಾರ ಸಂಸ್ಕೃತಿನ ಪೂರ ಇಡೀ ರಾಜ್ಯಕ್ಕೂ ತೋರಿಸೋಡು ವಿಶ್ವಕ್ಕೆ ತೋರಿಸೋಡು ಮಾತೆರ್ಲ ಬರೋಡು ಆ ಮುಖಾಂತರ ತುಳು ಭವನ ನಿರ್ಮಾಣ ಮಲ್ಪೋಡು ಬ್ಯಾಂಗ್ಳೂರು ಒಂಜಿ ಎಕರೆ ಜಾಗೆ ಕೊರಡು ಒಟ್ಟಿಗೂ ಮಾತೆರ್ಲದ್ದು ಒಂಜಿ ಫಿಲ್ಮ್ ಸ್ಟಾರ್ನಾಗಲಿ ಪೂರ ಬರಪೇರು ಹಾಲಿವುಡ್ ಬಾಲಿವುಡ್ ಮಾತೆರ್ಲದಕ್ಕೆ ಕೈ ಜೋಡಿಸೋಣ ಅಂಚಿನ ಕೆಲಸ ಮಲ್ತೊಂದಿಲ್ಲ ಎಡ್ಡೆ ಸ್ಪಂದನೆ ಕೊಡೋದುಂಟು ಮಾತೆರ್ಲ ಸೇರ್ಸೋದು ಭಾರಿ ಶೋಕದ ಒಂಜಿ ಕಂಬಳನ ವಿಜೃಂಭಣೆ ಬ್ಯಾಂಗ್ಳೂರು ಮಲ್ಪಿನ ವಿಚಾರ ಕೈ ಪಾಡ್ದು ನಿಖಲ್ನ ಪೂರ ಸಾಕಾರ ಪಡು ಧನ್ಯವಾದ ಸರ್ ಎಂಗ್ಳೂರು ಬಾತರ್ನಕ್ಕೆ ಬಾರ ಶೋಕದ ಬಾತರ ಪಂಡ್ಯಾರು ತಾಸದ ಪೆಟ್ಟಿಗೆ ಮಾತೆರ್ಲ ನಲಿಪ್ಲೆ ತಾಸದ ಪೆಟ್ಟಿಗೆ ಮಾತೆರ್ಲ ಗಮ್ಮತ್ ಮಲ್ಪಲೆ ಅಂತ ಪನ್ಪುನಂಚಿನ ಬಾತರನು ಅಶೋಕ್ ಕುಮಾರ್ ರೈಕಲು ಪಂತರು ಧನುಷ್ ನೊಟ್ಟುಕು ದಾಮೋದರ ದುಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. Navrathan Electrical and Plumbing Wholesale Dealers in Electricals, Plumbing, Hardware, Home Appliances, Sanitary, LED Lights and Electronics. All brands electronics and electrical items are under one roof. Navrathan Electrical and Plumbing opposite Sachin Traders, Main Road, Darbe, Puttur. Contact 8105973951 9481644951 9663814451 08251 200 551. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ